ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What a man. ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತಲಿಪೋಡು ಪಂದ್ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲತಲಿ ಪಾಲೆ ಪಂಚನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿಪುಲೆ. LOL, haha, laugh out loud. Balotelli, ball scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Hey, no, Priyaz only. ಬಲತಲಿ ಪಾಲೆ. What a comedy. ಪಾತ್ರಗಳ ಸೊಲ್ಲರು ಬದಲೆ ಕೊಡೋರಿಯನ್ನು ತಿಳ್ಪವ ನಾವು ಬಾರಿ ಒಂಜಿ ಪುಣ್ಯದ ಕೆಲಸ ಅಂದು ತಿರಿದಿನಕುಲು ಬನ್ಪೇರ ಐಟ್ಲ ವಿಶೇಷವಾದ ತಾನು ತೆಲ್ತೊಂದು ಸಮಾಜದ ಮಾತೆರೆಲ್ಲ ತೆಲ್ಪವನ ಚಿತ್ತಿನ ಒಂಜಿ ಬೇಲೆ ಮಲ್ತೆಂದಾಂಡ ಅವು ನಿಜಬಾಯಿನ ಒಂಜಿ ಅತಿಶಯದ ಧರ್ಮ ಅಂದು DVGA ಒಂಜಿ ಕಡೆ ಬನ್ಪೇರು ಅಂಚಿತ್ತಿನ ಒಂಜಿ ಕೆಲಸ ನಮ್ಮ ಟಿವಿ ಮಲ್ತೊಂದು ಕರಿನ ವರ್ಂಬವರ್ ಸೊಡ್ದಿಂಚಿ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ವರ್ಮ ಕಾಲೋರ್ದು ದುಂಬು ಶಾಸ್ತಾವು ಶ್ರೀ ಭೂತಾನಾಥೇಶ್ವರ ದೇವರನ ಅಂಗನೋಡು ಆರ್ನ ಸಾಲು ಮುಕೊಟ್ಟು ಬಲೆ ತೆಲಿಪಾಲಿ ಪನ್ನೊಂಚಿತ್ತಿನ ಒಂಜಿ ಲೇಸನ್ ಸುರು ಮಲ್ತೀರಿ ಇನ್ನು ಇಡೀ ದೇಶ ಮಾತ್ರ ತಂದೆ ಇಡೀ ಪ್ರಪಂಚದ ಸುದ್ದಿ ಮಲ್ತೊಂದು 177 ದೇಶದ ಜನಕುಲಿ ಒಂಜಿ ಕಾರ್ಯಕ್ರಮವನ್ನು ತೂಪಿರ ಪಂಡ ನೆತ್ತ ದುನ್ನ ಬನ್ನ ಏತಂದು ನಂಗೆ ಅರ್ಥ ಮಲ್ತೊಂಡ್ರೆ ಸಾಧ್ಯ ಬಂದಲ್ಲಿ ನೀವು ಹೊರಮನೆ ಕಾಲುಡುಪು ನಂಚಿತ್ತೀನಿ ಹೊರತು ನಂಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ರೋಹನ್ ಕಾರ್ಪೊರೇಷನ್ ಅಂಚತ್ರ ನೆತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಲಿ ಕುಶಲ್ದ ಬಂತ SL ವರಂಬ ಇನಿ ಮೂಜಿನೆ ಸುತ್ತು ನಡತೊಂದು ಬಂದಲೆ ಇನಿತೈ ಸಂಚಿಕಲನಿಕಲೇನು ಮಾತಿರೆಲ್ಲ ಮೋಕೆದ ಊಡಾಲ್ಡಿ ಎದುಕೊಂದಲೆ ಈ ಒಂದು ಲೇಸಿಗೆ ಬಲದಿಂಜಾದರು ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ ಟೂಸ್ಟರ್ ರೈಸ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಮರ್ಗಿಲ್ದ ಸಹಕಾರ ಸುಮಾರು ಜಂತಂಡು ವಿಶೇಷವಾದ ನಿತ್ಯ ಚಪಾತಿ, ಭಾರ್ಗವ್ ಎಂಟರ್ಪ್ರೈಸಸ್ ಐತ ಒಟ್ಟುಗು ರಿಷಿ ಹಾರ್ಡ್ವೇರ್ಸ್, ಅಮೃತ್ ನೋನಿ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಐತ ಒಟ್ಟುಗು ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಕುಡಂಜಿ ಸಹಕಾರ ಏರ್ನ ಅಂದ ಪಂಡ ಅವರಿ ಮಾಮಲ್ಲ ಕಲಾಪೋಷಕೆ ಅಂಚನೆ ಪ್ರಖರವಾಯಿನ ಚಿತ್ತಿನ ವಾಗ್ಮಿ ಎಡ್ಡೆ ಮನಸ್ಸುದ ಬಂಗಾರ ಮನಸ್ಸುದ ಗುರುಮೆ ಸುರೇಶ್ ಶೆಟ್ರು ಅವಂಜಿ ಲೇಸು ಮಲ್ಪನ ಚಿತ್ತಿನ ಪೊರ್ತುಡು ಇಟ್ಲ ವಿಶೇಷವಾದ ಕೊರೋನಾದ ಈ ಪೊರ್ತುಡು ಕಲಾವಿದರು ಬಂಗೋಡು ಬೊರ್ರೆ ಬಲ್ಲಿ ಅಕಲು ಮಲ್ಪನ ಚಿತ್ತಿನ ಕಲೆಕ್ಕೆ ಇನಾಮು ತಿಕ್ಕಡು ತಿಕ್ಕಂದೆ ಕುಲಾಡು ಅಕಲಿಗೆ 10,000 ಪ್ರತಿ ಕೂಟದ ಕಲೆ ಕೊರ್ಪಿನ ಒಂಜಿ ತೀರ್ಮಾನಗೂ ಬೈದರೆ ಎತ್ತ ಒಟ್ಟುಗು ಇನಾಮುಲ್ಲ ಕೊರ್ಪಿನ ಚಿತ್ತಿನ ಮಲ್ಲ ಪುಣ್ಯದಗೆ ಬೇಲೆನ್ ಮಲ್ತದಪ್ಪಿನ ಚಿತ್ತಿನ ಸುರೇಶ್ ಅಣ್ಣಗ್ಲ ಸೊಲ್ಮೆನ್ ಪನೊಂದು ಇನ್ನಿತ ಈ ಲೇಸನ್ ಸುರು ಮಲ್ತಂದಲ್ಲ ವಿಶೇಷವಾದ ಅಭಿನಮಲ್ದಿನ ಕಲಾವಿದರನ್ನ ದುನ್ನ ಬಣ್ಣ ಎತ್ತು ಅವ ಅಂಚಿ ದಂಗಂದಿಲಕ ಇಂಚಿ ತೊಲಕಂದಿಲಕ ಕುಡಂಜಿ ಮರ್ಗಿಲಗ ವರ್ದಂದಿಲಕ ಮಗರಂದಿಲಕ ಸತ್ಯಗೂ ಸರಿಯಾದ ತೀರ್ಪುಗಾರ 2 ಜನ ನಮ್ಮೊಟ್ಟಿಗೂ ಮುರ್ತಾತೆರು. ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಅಂಚನೆ ಗುರುಮೆ ಸುರೇಶ್ ಶೆಟ್ರ್ 2 ಜನ ನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊಂದು ಬಂದಲೆ ಇತ್ತ ಕಲಕ್ ಕಲಾವಿದರನ್ನ ಲೆಪ್ಪುನ ಚಿತ್ತಿನ ಪೊರ್ತು ನಮ್ಮ ಒಂಜಿ ಮರ್ಗಿಲ್ದ ಸಾಕಾರ ಕೊರ್ಪಿನ ಕುಲು ಸತ್ಯನಾಥ ಸ್ಟೋರ್ ಜವಳಿ ಮಳಿಗೆದ ಕುಲು ಇನಿತ್ತ ಈ ಒಂಜಿ ಕಥೆಲ ಜವಳಿದ ಅಂಗಡಿದ ಸುತ್ತ ತಿರುಗುಣು ಅಂಚತ್ರ ಆ ಪುದರ್ನ ಬಂಡೆ ಒಂಜಿ ಜವಳಿದ ಅಂಗಡಿ ಪೊಣ್ಣು ಬೇಲೆ ಮಲ್ಪಿನ ಚಿತ್ತಿನ ಪೊರ್ತುಡು ಎಂಚ ಕುಸಲ್ ಬರ್ಪುಂಡು ಪನ್ಪಿನೇನು ನಿಕಲ ದುಂಬದಿ ಕಡೆ ತೆರಿಪವರ ತೆಲ್ಪವರ ಬರಲೇರು ರಾಜಶ್ರೀ ಕುಡ್ಲ. ಫ್ಲೋರ್ ಮಿಸ್ ಅನ್ ಕರ್ನಾಟಕ ಇದೆ ಬಲೆ ತನ್ನಿ ಒಂದು ನಮ್ಮನೆ ಶಾಪ್ ಬಿಲ್ಲ ಬಿಲ್ಲ ಒಂದು ನಮ್ಮ ಶಾಪ್ ಇದು ನಮ್ಮ ಶಾಪ ಎಂತ ಅವೇ ಶಾಕ್ ಮಾರೆ ತೋಜುವೆನಾ ಈ ತೋಜ ನಿನ್ನ ದೊಂದಿ ತೋಜು ದಾನೆ ಬೈದಿಂದಾನೆ ಅದು ಈ ತಾನೆ ಬೈದೀನಿ ಯಾನು ಪರ್ಚೇಸ್ಗೆ ಬೈದೀನಿ ಹೋವೇನು ಅವು ಡ್ರೆಸ್ ಪರ್ಚೇಸ್ಗೆ
ಡ್ರೆಸ್ ಪರ್ಚೇಸ್ ಮೇಲೆ ಕೂಲ್ ದಕ್ಕನ ಡ್ರೆಸ್ ಹಂಚೋಕೊಂಡು ಪೋ ఎక్కడ అల్పైతుంది తంచిపోండు ಅದಾ ಬೇನೆ ಅದ ಗೊತ್ತಾವುಜಿಂದ అంచే ఆయన పర్చేస్ పోయింది దాని ఆయన పర్చేస్ మన పేరు వెళ్ళా మన పోలి ಇಲ್ಲ ಕೈಟ್ ಕಾಸುಂದ ಕಾಸು కాసు ఆ. ఎంక లాటరీ లెక్కదండి అంచే ఆయన పర్చేస్ పోయింది ಅದ లాటరీ లెక్కదండి ಹೌದಾನೆ ನಿಕ್ಕೆ ಲಕ್ಕುನು లేకపోడు అంచ ಯೋಗ ಬೋರ್ಡು ಯೋಗೋಡು ಅಂಚ ತೆಗೇನು ಮಳ ನಿಕ್ಕೆದಾನೆ ಎಂಗುಳು ಬರ್ತದೆ ಎಂಗುಳೆ ಲಕ್ಕು ಜೋನಿ ಕೊರಿಯಾಗೆ ಯೋಗಡು ಲಾಟರಿ ಲಕ್ಕದಿ ಯೋಗೋಡು ಲಾಟ್ರಿ ಲಕ್ಕ ಯೋಗಡು ಲಾಟರಿ ಇಂದು ಓ ಲಕ್ಕಿನಿ ಓ ಇಂದು ಬುರ ಅವು ಲಕ್ಕದಿನಿ ಅತ್ತು ಹೋಗ ಅವು ಯಾನ್ ಬೂರ್ದು ಲಕ್ಕಿನಿ ಹೌದಾ ಎಂಕ ಲಾಟರಿ ಲಕ್ಕದಿನಿ ಎಂಕ ಅವೇ ಶಾಕ್ ಮಾರ್ರೆ ಹಾ. ನಿಕ್ಕೆ ಲಕ್ಕನಲ್ಲ ಪ್ರಯೋಜನ ಇದ್ದದ ಬ್ಯಾಗಿ ಅದಿನೆಟ್ಟಾವ ಅಂದ್ ಅಪ್ಪನ ಬ್ಯಾಂಡೇಜ್ ಬಂಡ ಎಂಕ ಲಕ್ಕರ ಇಲ್ಲ ಅದು ಲಕ್ಕೋಲ್ಲ ಟಿಕೆಟ್ ಬರ್ತಾರವ ನಿಕ್ಕಿಂಚ ತೊಂದರೆ ಟಿಕೆಟ್ ಕಾರ್ಡ್ ಅನ್ಲ ಬತ್ತು ಇರೇಕದಾನಿ ಲಕ್ಕದಿನಿ ಎಂಕ ನೋಡುವ ಲಾಟ್ರಿ ದೀತದ ಹಾ. 50% 50 ರಿಯಾತಿಗೆ ಲಾಟ್ರಿ ಇನ್ನೊಂದು ಅವು ಮೇಲೆ ಇದೆ ಲೇಟ್ ಅದು ಯಾನ್ ಲಕ್ಕದಿನ ಅಂಬಲ್ದಲ್ಲ ಪಂಡೆ ಹಾ. ಆಂಡ ತೋಜದಿ ದಾದಿನ್ ಲಕ್ಕ ಡಿಪ್ನು ತೋಜದಿ ಜಂಚ ಇರೇಗೆ ತೋಜಾರ್ಲ ಮುಡ್ಪುಜಿ ಐಕೆ ನೀರೇಗೆ ತೋಜ ಮೂಲೆ ಲಕ್ಷದಲ್ಲ ಸೂರ್ಯ ಆನೆ ತುಪಿನೋ ಅವಿರ್ನ ಮೋನೆ ತೂನ ಗೊತ್ತಾ ಅನ್ನ ಪಾ ಓಟಿ ಅಂಕದ ಕೋಳಿ ಅವೇ ಮನ್ಕಾಂದು போயிನಿ ಪಕ್ಕ ಪಾಂದು ಶುರು ಮಾಡ್ತಾರೆ ಆ ಪಕ್ಷಿ ಕೆರೆ ದಾದನ ಯೋಗ ಮಂಡಲ ಅಂಜ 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 ಒಂಚ ಬೆಟ್ಟಿ ದೀಪತ್ತಡಬೆ ಏರೆಗೆ ನಚ್ಚರೆ ಕೋರ್ ತಟ್ಟದ ಲಕಿಡಿ ಬಿಡು ಮತ್ತೊಂದು ಇಡೆ ಬರ್ಪೆ ಮಾರಿ ಕೋರ್ ತಟ್ಟದಕ್ಕೆ ಪೋಯ ಅಂಜ ಕೋರಿಗೆ ದಾಲ ತಿಕ್ಕಂದ ಕೋರಿಗೆ ದಾಲ ತಿಕ್ಕಂದ ಎದುರು ಗೊಂಡವಳು ಅಂತ ಭಾರತಿಕ್ಕು ಭಾರತಿ ಮಗ? ಕೋರಿ ಕೊರ್ನ ದಾಲ ತಿಕ್ಕಂದ ಕೋರಿಗರ್ನ ಉಳ್ಕಾಲಿ ರಸ ಮಾತ್ರ ದಿಕ್ಕು ಬೇತ ದಾಲ ದಿಕ್ಕು ಕೋರ್ ತಟ್ಟದ ಮಾರ ಸಂತೆ ಅಪ್ಪ ತೂಲಿ ದಾಲ ತಿಕ್ಕ ದಾಲ ದಿಕ್ಕು ದೇಕು ನೋ ಚಾನ್ಸ್ ನೋ ಚಾನ್ಸ್ ಓಕೆ Okay. ಬೆಟರ್ ಲಕ್ ನೆಕ್ಸ್ಟ್ ಟೈಮ್ ಬೆಟರ್ ಲಕ್ ನೆಕ್ಸ್ಟ್ ಟೈಮ್ ಮತ್ತು ಮಗ? ಲಕ್ಕದು ಒರಿಯನ ನೆಕ್ಸ್ಟ್ ಟೈಮ್ ಅಪ್ಪಂಡ ಎಂಕ ದಾಲ ಕೋರ್ ಪೂಜಾರ ನಿಕ್ಕ ದಾಲೆಜ್ಜಿ ಮಾರ ನಿಕ್ಕ ದಾದು ನೀ ಮೋಹನೆಗೆ ಮುಲ್ ಬೇಲೆ ಉಂಡ ಮಾರ ಬೇಲೆ- ಗಾರಿದು ಹೋತು ನಿನ್ನೆ ಬೇಲೆ ಬೋಡಿ ಬೇಲೆ ಬೋಡು ಬೇಲೆ ವಾ ಕಟುಕೊನ ಕನ್ನಡ್ಲ ನೀರು ಬರ್ಪುಂಡಿಯ ದಾಗಿ ನಿನ್ನ ಪಾತೆರೆಗೆ ಸತ್ಯ ಇಂಚಿನ ಕಥೆಗೆ ಏನ್ ಇದ್ದಾರ ನಾನು ಇಂಚಿನ ಕತೆ ಇದ್ದಡ ಕೇಂದಿನ ಹೆಜ್ಜಿ ಹೌದೇ ಎಂಕಿ ಈತ ಬಂತೀನಿ ಕೇಂದಿನ ಹೆಜ್ಜಿ ನಿನ್ನ ಮೋನದಿನ ಮುಳು ಬೇಲೆ ಹೆಜ್ಜಿ ಉಳೇದ ಅವಳು ಗೊಂಬೆ ಮನೆ ಮೋನೆ ಇರ್ತಾ ಗೊಂಬೆದ ಮೋನೆ ಚೌಕೊಂಡು ಬಕ್ಕ ಗೊಂಬೆದ ಏ ಗೊಂಬೆ ಮನೆ ನೆನ್ಪಾಂಡು ದಾದಾ ಆ ಗೊಂಬೆದ ಮೋನೆನ್ ಪಾಡ್ದು ಅವಳು ಡ್ರೆಸ್ ಉಂಡು ಗೊಂಬೆದಲ್ಪ ಅರ್ಧೊಡೆ ಡೋಬಿದ ಅಂಗಡಿ ಬೈದಿನ ಆ ಡ್ರೆಸ್ ಪಾಡ್ದು ಅವಳು ವೆಲ್ಕಮ್ ಅನ್ಪೇರು ಉಂಟು ಆತಿ ಅಪ್ಪಗೊಂಡು ಹೆಚ್ಚ ಬ್ಯಾರ ಆಡಲ್ಲ ಹೋತ ಗೊಂಬೆ ಬರ್ದು ಎಂಟರ್ಟೈನ್ಮೆಂಟ್ ಎಂಟರ್ಟೈನ್ಮೆಂಟ್ ಅಂತ ಏನುಲ್ಲ ಆ ಗೊಂಬೆಲು ಬೇರೆ ಮಾಡ ಅಂತ ಬೇರೆ ಆಡಲ್ಲ ಅದು ಈದಾದ ಮಾತು ಹೇಳ್ತೀನಿ ಏನೊಟ್ಟಿಗೆ ಯಾನಿರಲ್ಲ ಎತ್ತೀನಿ ಅಂದಿಲ್ಲ ಎತ್ತಿನ ಅಂದ ಆಯ್ಕೆದಾದ ಮಾತು ಹೇಳ್ತೀನಿ ಆಗ್ತೋ ಜೈನಿ ಮಗ ತೋಜಂದ ತೂ ಅಂದ ಸೈಪೆನ చేస్తేని ಡ್ರೆಸ್ ಅವೇ ಡ್ರೆಸ್ಸಿನ ಬನ್ನಿ ಇಂದು ದಾದ ಗೊತ್ತುಂಡ ನೀವು ಸ್ಟಾಕ್ ಪೂರ ಪಾರ್ದನಾ ಪೂರ ಸ್ಟಾಕ್ ಲ ಪಾರ್ದಾತನು ಪೂರ ಪಾರ್ದನಾ ಇಂದು ಈ ಚಟ್ಟಿ ಬಾಡೊಚ್ಚಿ ಒಂಜಿ 4 ವಾರ ಚಟ್ಟಿ ಬಾಡೊಚ್ಚಿ ಗೊತ್ತಲ್ಲ ಹೌದಾ ಈಗ ಆ ಚಡ್ಡಿ ಸೆಕೆ ಪೋಪುಜಿಯ ಚಡ್ಡಿ ಪಾಡ್ನನ ವರ್ಚಂಚಿ ಗೊತ್ತಲ್ಲದ ಸರಿ ಪನ್ನೆಟ ನಿಜ ಐತ ಚಡ್ಡಿ ಪಾಡ್ದುವೆ ಈ ಪಾಂಡೆಂಗ್ ತಪ್ಪಾರ ಗೊತ್ತಿಜ ನಮ್ಮಡ ಈ ಮುಂಡು ಬಾಡ್ಪಾವ್ ನವೀನನ್ನಿತ್ತೆ ರಡ್ ಮುಂಡು ಕೊಂಡ್ಪೇರು ಮುಂಡು ಬಾಡ್ಪಾವ್ ಬಗೀತ ಸರತನ್ನಾಗಲತ್ತ ಪ್ಯಾಂಟ್ ಬಾರ್ದು ಇಡೀ ದಿನ ಫುಲ್ ರೇಬ್ಜಿ ಮುಂಡೆ ಓಡು ಅಂದ್ರೆ ಪೂರ ಮುಂಡೆ ಬಾಡ್ಪಾವ್ ಗೊತ್ತಲ್ಲದ ಅತ್ತ ಸರ್ ಎಂಕೊಂಜಿ ಡೌಟ್ ಉಂಟು ದಾದ ಡೌಟು ಒಂದು ಸುರು ಬನ್ನಗೆ ಯಾನು ಹಾ ನೆತ್ತ ಪುದರ್ ನಮ್ಮ ಟೆಕ್ಸ್ಟೈಲ್ ದ ಪುದರ್ ಹಾ. ಸಣ್ಣಿಲಿ ಒಂದು ಟೆಕ್ಸ್ಟೈಲ್ ನಿತ್ತು ಹಾ. ಅವಿತ್ತ ರಾಜಲಕ್ಷ್ಮಿಯಿಂದ ಮಲ್ತೀನಿ ಅವು ಚೇಂಜಸ್ ಅವು ಎಂಚಿನ ಬಣ್ಣಗೆ ಎನ್ನ ಫ್ರೆಂಡ್ ಬಂಡೆ ಸಣ್ಣಿಲಿ ಒಂದು ಟೆಕ್ಸ್ಟೈಲ್ ಪಾಡಲ್ಲ ಫೋಟೋ ಬರ ದೆತ್ತು ಬಾಂಡ ಅದು ಶೋಕುಲ್ಲತ ಅಂಚೆ ಫೋಟೋ ಬರ ದೆತ್ತು ಮಾಡಿ ಅಡ್ಡ ಬ್ಯಾರ ಹಾಪುನು ಅಂಚೆ ಸಣ್ಣಿಲಿ ಒಂದು ಟೆಕ್ಸ್ಟೈಲ್ ಎಂದು ಪಾಡಿ ಜನಕುಲ ಪಿದೇರ್ದು ಬರ್ಪೇರು ಸೀದಾ ಹೋಗ್ಪೇರು ಪಿದೇರ್ದು ಬರ್ಪೇರು ಸೀದಾ ಹೋಗ್ಪೇರು ಹೌದಾ ಈಗ ಆಕುಲೇ ನೀನು ಉಳ್ಳೆ ಹಿಡ್ದಲ್ಲ ಡ್ರೆಸ್ ಉಪ್ಪ ಅಂದು ಅಂಚೆ ಬರ ಕಟ್ಟದ ಇದು ಮಲ್ಲಕ್ಕ ನೆಕ್ಸ್ಟ್ ದಾದ ಡ್ರೆಸ್ ಪೂರ ಅಂತ ಪ್ಯಾಕ್ ಟೈಗರ್ ಟೈಗರ ಏರು ಓಯ್ నువ్వు టైగర్ అత్య నువ్వేనకైతే షోర్మ ఉండు నువ్వు నమ్మ టైగర్ నువ్వు రాదా నువ్వు మైనసా మైనస్ మిత్ ಮೈನಸ್ ಬಗ ಮುಲ ಮುಂದಿ ಇದು ದೀಪಕ್ ಪಿಲಿತ ಬಾಂಡ ಬೇರೆ ಬಲಿಪುಜಲ ಮೇಡಬೆ ಎಂಟರ್ಟೈನ್ಮೆಂಟ್ ಎಂಟರ್ಟೈನ್ಮೆಂಟ್ ಪಿಲಿತವನ್ ಎಂಟರ್ಟೈನ್ಮೆಂಟ್ ಬಲಿಪುಣತ ಸಾಹಿತ್ಯ ಬೋತಿಲ್ಲ ಲೆತ್ತಿನ್ ಓ ಎಂಚ ದಾದಲ್ಲಿ ಎತ್ತೀನಿ ಯಾನು ಹಾ
ಬಲೆ ಹಾ. ಡ್ರೆಸ್ ಪಾಡ್ಲಿ ಅವ ಅಂಚೆತ್ತಿಜಿ ಬಕ? ಬಲೆ ನಿಕ್ಲಿ ನಾನು ತಿನ್ಪೆ ಗುತ್ತತ್ತೆ ಅಡಪೆ ಏ ಪಿಲಿತ ಡ್ರೆಸ್ ಬಾರ್ದು ಅಂದ್? ಬಾಸೆ ಒಂದು ಪಿಲಿಯ ಪಿಲಿಯವು ಅದು ಬುಚ್ಚೆ ಹುಚ್ಚೆ ಈ ಅಂಚವರ ಒಟ್ರೆ ಸ್ವಲ್ಪ ಆರ್ದು ತುಚ್ಚು ಮಾರೆ ಬೇತೆ ಇವಾಗ ಬೇರೆ ಪೆಟ್ಟು ಬುರ್ನು ಬೇತೆ ಮಾಡೋಡ ಹಾ ಬೇತೆ ಗೊತ್ತಾತ ಮಾರ್ಲೆ ಇರ್ಲಕ್ಕ ಆಯ್ಕ ದಾಲ ಗೊತ್ತ ಅಂಚಿನ ಕ್ಲೀನ್ ಬರ ಬೇಲೆಗಿದಿಂದ ಅವ ಇರ್ಲಂಜಿ ಎಂಚಿನೆ ಮೇನ ಪಿಲಿತಾನ್ ಮೇನ ಚಿರತ್ತದ ಚಿರತ್ತದ ಡ್ರೆಸ್ ಮೇಕ್ ಮಕ್ಳೆ ಬರ ಯಾರ್ಯ ಡ್ರೆಸ್ ಕೊಡ್ತೀನಿ ಮಾರಿಲೆಗಿ ಸರ್ ಅವ್ ಕಸ್ಟಮರ್ ತೀರ್ಥ ಡಿಸೈನ್ ಕಸ್ಟಮರ ಸರಿ ಬಲೆ ಬಲೆ ಅತ್ತು ಸರ್ ಯಾವೊಂದು ಬಂದ್ಬಿನಿ ಈರೋಜು ಭಯಂಕರ ಸರ್ ಕೆಲವರು ಶಾಪ್ ಹುಡುಗರ ಈ ಪುಚ್ಚ ನಾಯಿ ಬರೋ ತಾಂಕು ಇರ್ತಾಳಿ ಸರ್ ಪಿಲಿ ಬರೋ ತಾಂಕು ಅಂಚನೆ ಫಿಲಿಮರ ತಾಂಕುವ ಇತ್ತ ಬಲೆ ಫೇರ್ ಬಾರ್ದು ಇದ್ದ ಅಲ್ಲಿ ಫರನ್ನೊಂದು ಅಂಚದು ಸರ್ ಭಯಂಕರ ಯಾನೊಂಜಿ ಡ್ರೆಸ್ ತೆ ಪರವಾಗಿಲ್ಲ ಪಲ್ಲೆ ಡ್ರೆಸ್ ಡ್ರೆಸ್ ಇದೆ ಸರ್ ಡ್ರೆಸ್ ಪುರ ತೋರಿಸ್ಪವ್ರ ಅಂತ ಡ್ರೆಸ್ ಓಕೆ ಓಕೆ ಇರಗೋ ಕಲರ್ ಓಕೆ ಸರ್ ಒಂದು ಫಾರ್ಮಲ್ಸ್ ಉಂಡೆ ಫಾರ್ಮಲ್ಸ್ ಫಾರ್ಮಲ್ಸ್ ಇಚ್ಚಿ ಮುಲ್ ಫುಲ್ ನಾರ್ಮಲ್ ಸೆಪ್ ಮೇಡಮ್ ಅರೆ ಗೊತ್ತಾಯ್ತು ಅಂದ್ರೆ ಫಾರ್ಮಲ್ಸ್ ಮ್ಯಾಮ್ ಇನ್ಶರ್ಟ್ ಬರಮಂತದ್ದು ಶರ್ಟ್ ಶರ್ಟ್ ಉಂಟು ಶರ್ಟ್ ಉಂಟು ಸರ್ ಒಂದು ಆರೆಂಜ್ ಶರ್ಟ್ ಉಂಡೆ ಆರೆಂಜ್ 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 ಸರ್ ಅದು ಆರೆಂಜ್ ಅತ್ತ ಒಂದು ಪಚ್ಚತೆ ಸರ್ ಒಂದು ಪಚ್ಚತ ಅಂದೊಂದು ಕಾಯಿ ಪುಣ ಬಚ್ಚೆ ಪರ್ದಿ ಒಕ್ಕ ಆರೆಂಜ್ ಓಕೆ ಮಲ್ಲಜ್ಜಿ ಸರ್ ಒಂದು ಗೂಗಲ್ ಪೇ ಉಂಡೆ ಡ್ರೆಸ್ ದೀಪುಜಿ ಅಂಗುಲು ಮುರನೈತ ಕೋಲಾರ್ ಪುರ ಪರಿದ್ ಹೋಗ್ತನು ಅಂಚ ಡ್ರೆಸ್ ದೀಪುಣೆ ಅದೇ ಅದ ಎಂಚಿನ ಸರ್ ಹಾ. ಗೂಗಲ್ ಪೇ ಬಂಡದ ಆದ ದಾದಾ ಕಾಸಿನ ಟ್ರಾನ್ಸ್ಫರ್ ಮಲ್ಪುಂಡು ಮೂಲ್ ತೊಂದು ಕಾಸಿನ ಟ್ರಾನ್ಸ್ಫರ್ ಮಲ್ಪುಂಡು ಗೂಗಲ್ ಪೇ ಆ ಉಪರ ಬರ್ಚಿ ಮೂಲೆ ಕ್ಯಾಶ್ ಎಂಗಲ ಕ್ಯಾಶ್ ಇತ್ತನ ಮಾತ್ರ ಸರ್ ಈ ರಾವು ಬರ ದಿಯೋಡು ಸರ್ ಹೇಗೆ ದೀತಿ ಸರ್ ಆ ದೀತಿಜಿ ಕೂಡ ಅಡೆ ಬೋದೇರಿ ನಮ್ಮೆ ಅಂತಾರ ಅಂಚ ಅಂಚ ಮೂಲೆ ಕ್ಯಾಶ್ ಇತ್ತನ ಕರ್ ನಾನು ಅದು ಸರ್ ಮೂಲ ಕಸ್ಟಮರ್ ಬರ ಕಮ್ಮಿ ಅಂದ ಕಸ್ಟಮರ್ ಬ್ಯಾರೆ ಜತ ಐ ಗೊಂಬೆದ ಬಣ್ಣ ಅಂತ ಬ್ಯಾರೆ ಆಡು ತೆಲ್ತದಾನಲ್ ಜನಕ್ಕಳು ಬರ್ಬೇಕು ಅಂಚತ್ತು ಸರ್ ಇರು ಆಡು ಬುರ ದಿಯೋಡು ಸರ್ ಆಡು ಬುರ ಅವು ಏಡು ಬುರದ ಇದೀನಿ ಅಂಚತ್ತು ಸರ್ ಇರು ಆಡು ಬುರ ಮಲ್ಪಡು ಸರ್ ಅವೆಂಚ ಏಡು ಅರೆ ಗೊತ್ತಾಯ್ತು ಅಂದ ಸರ್ ಒಂದು ಜಾಹೀರಾತು ಅಡ್ವರ್ಟೈಸ್ಮೆಂಟ್ ಅಡ್ವರ್ಟೈಸ್ಮೆಂಟ್ ಗೊತ್ತಾಯ್ತ ಯೋ ಬೇಗ ಏರಿಯ ಬೇ ಗಡಿ ಗಡಿಗೆ ಕಲ್ಲರ್ ಕಪ್ ಹೋದ್ ಬರ್ಪಿ ನಮ್ಮ ಆಯ್ ಪನ್ನೆನೆ ಆಗಿ ಒಂಜಿ ತಿಕ್ಕುಣದ ಎತ್ತಿನದು ಪುಚ್ಚೆ ಒಂದು ನಿಮಿಷ ಪುಚ್ಚೆ ಹೆಂಚಿನ ನಿನ್ನ ಈ ಗರಿದಿನ ಮುಸುಂಡುಗಳ ಪುಚ್ಚೆ ಅವ ಮಂಡೆ ಪಾಡು ಅವನ ತೂತು ಬರಾಡು ಪುಚ್ಚೆ ಡಾಲರ್ಸ್ ಫಿಟ್ ಆಗಿದೆ ಬಾಸ್ ಎಂಚ ಎಂಚ ಡಾಲರ್ಸ್ ಫಿಟ್ ಆಗಿದೆ ಬಾಸ್ ಅವ ಅಕ್ಷಯ್ ಕುಮಾರ್ಗೆ ಮಾತ್ರ ಸೂಟು ಡಾಲರ್ ಫಿಟ್ ಆಗಿದೆ ಬಾಸ್ ಓಕೆ ಹೆಂಗ್ ನಿಕ್ ಡಾಲರ್ ಪೆಟ್ಟಾಗಿದೆ ಬಾಸ್ ಆಡ ಹುಚ್ಚೇನ ಇದನ್ನ ಆಡದ ಸರ್ ಅಂಚ ಬರ ಆಡು ಬರ ಮಲ್ತ ನೋಡಿ ಆಡು ಅಂತಾನ ಆಡ್ ಹತ್ತು ಸರ್ ಆಡ್ ಸರ್ ಜಾಹೀರಾತು ಜಾಹೀರಾತು. ಯಾನ್ ಆಡ್ ಏಜೆನ್ಸಿ ಡುಪ್ಪನು Yes. ಅಂಚ ಒಂಜಿ ಆಡ್ ಒಂಜಿ ಡ್ರೆಸ್ ಬಡಿತಾನ ಅಂಚ ಡ್ರೆಸ್ ತಗೊಂಡ್ರೆ ಬೈದಿ ಇದು ad? ಇತ್ತ ಮೂಲ್ ತುಯ್ಬೇಕೊಂಡ ನಿಕಲ ಶಾಪ್ಗಳು ಒಂಜಿ ಆಡ್ ಬಂದ್ ಕಂದಾಪುನು ಸರ್ ಹೇಗ ಸ್ವಲ್ಪ ಸರ್ ಒಂದು ಆಡ್ ಬಗ್ಗೆ ಪನ್ನೋಡು ಸರ್ ಕಮ್ಮಿಡವ ಏತಾವ್ದು ಕಮ್ಮಿಡು ಒಂಜಿ ಒಂಜಿ ರಡ್ಡು ಸರ್ ಯಾವ ಅಜ್ಜಲ ಮಾಡ್ಬೇಕು ಆಡು ಆಡು ಅನ್ಬಿಡಿ ಓಕೆ ಸರ್ ಒಂದು ಪಲ್ಲಕ ಇತ್ತ ಆಡ್ ಮಲ್ಪರೆ ಒಂಜಿ ಲೇಡಿ ಅವ್ರು ಲೇಡಿ ಬಿರ ಮೂಲ್ ಸಿಕ್ಕುಜಿ ಬೋರ್ತನ ಒಂಜಿ ಪಂಜ ಉಂಟಾರೆ ಅನ್ಕೊಂಡು ಯಾನ ಅವೇನೇ ಬನ್ನಿ ಸರ್ ಒಂಜಿ ಬೊಣ್ಣು ಬೋಡು ಉಂಟಾರ ಒಂಜಿ ಓಕೆ ಸರ್ ನೆಕ್ ಬೊಕ್ಕೊಂಜಿ ಸೀರೆ ಬೋಡು ಸೀರೆ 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 ಉಂಟು ಕೋಳ ವೈದಿನ ಆದಿ ಸಾರದ ಕಾಂಜಿವರಂ ಅವು ಕೋಳ ವತ್ತಿನ ಪ್ರಾಡಕ್ಟ್ ಉಂಟು ಮೂಲೆ ಉಂಟು ಕೋಳ ವೈದಿನ ಆದಿ ಸಾರದ ಅಂದೆ ಮೂಲೆ ಪಾಡು ಒಂದು ಮೂಲ ಬರ್ತಿ ಸರ್ ಒಂಜಿ ಅಲ್ಪ ಬಾಡ್ಲಿ ಅಲ್ಲ ಆದಿ ಸಾರದ ಎಂಗ್ಲ ಕ್ಯಾಮರಾ ಬರೋಡು ಮೂಲೆ ಪಾಡು ಹತ್ತು ಸರ್ ವಂಚತ್ತು ಸರ್ ಪಾತರಲ್ಲಿ ಇರು ಮೂಲೆ ಪಾಡು ಈ ರೇಂಜಿನ ಮಾಡ್ಬಿಟ್ಟು ಎನ್ನ ಆದಿ ಸಾರ ಅದೇ ಅಂಚಿನ ಪ್ರಾಡಕ್ಟ್ ಬರ ಟಿ ಬರೋಡು ಅವಾಗ ಜನಗಳ ಬಿಸಿ ಆಗ್ಬೋದು ಪರತ್ತು ಬರಬಾರ್ದು ನಾಲ್ ಅವ್ರು ಹೋಗೋಣ ಹೌದು ಸರ್ ಅಪ್ಪಣ ಇತ್ತ ವಿಷಯ ಬನ್ನೋಡ ಇತ್ತ ವಿಷಯ ತಗೊಂಡ ಸರ್ ಓಕೆ ರೆಡಿ ಆಡ್ಬಲ್ಲೆ ಆಡ್ಬಲ್ಲೆ ಯಾಲ ಅವೇನೇ ಬನ್ನಿ ಸರ್ ಇತ್ತೆ ಅವೇ ಜಿಲಾಪ್ತ ಮಿತ್ರದ ಆಡ್ ಹೆಬ್ಬೆ ಅವ ಅಂಚತ್ತ ಸರ್ ಅವಂತೆ ಅಂಚಲಿ ರಿಲೇಟೆಡ್ ಅದು ಜಲಕುಲೆ ಬರೋ ಅಂಚಿನ ಬರೋ ಮಂತ್ರ ನೋಡಿತು ಅಂತೆ ಲೈಕ್ ಆಪ್ ಅಂದ ದೇಪಂಡ ಆಪ್ತ ಮಿತ್ರ ಪಿಕ್ಚರ್ ಬರೋ ತೂತಿರ ಅಕಲೆ ಬರೋ ಅಂಚಿನ ಬರೋ ತುಂಡ ಎಡ್ಡೆ ಲೈಕ್ ಆಪ್ ಐ ಕ್ಯಾನ್ ಬನ್ನಿ ಓಕೆ ತೆ ಮಲ್ಬಲೆ ಓಕೆ ಓಕೆ ಯಾನು ಟ್ರಯಲ್ ಮಲ್ಪಗನ ಟ್ರಯಲ್ ಮಾಡಿ ಸಿರಿಯಲ್ ಹೆಂಗಲ್ಲ ಟ್ರಯಲ್ ಮಲ್ಪಗೆ ಸರ್ ಪಕ್ಕ ಕ್ಯಾಮೆರಾದೊಟ್ಟಿಗೆ ಓಕೆ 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 ಮ್ಯಾಮ್ ರೆಡಿ ಚೂರಿಂಚ್ ಬಲೆ ಓಕೆ ಕ್ಯಾಮರಾ ರೋಲಿಂಗ್ ರೋಲಿಂಗ್ ದಾದಿ ಆತ ರೋಲಿಂಗ್ ಅವತ್ತು ಸರ್ ಕ್ಯಾಮರಾ ರೋಲಿಂಗ್ ಆಕ್ಷನ್ ಕಮಾನ್ ದೇ ಹಾ
ನಮ್ಮ ಸೀರೆ ಪೆರ ರಾಜಲಕ್ಷ್ಮಿ ಟೆಕ್ಸ್ಟೈಲ್ಸ್ಗೆ ಪೋಯ ಸೀರೆ ಹೊರಚಿ ದೆತ್ತು ಬರ್ನೇಜಿ ಒಂಜಿ ಕೊಡ್ರೇಜಿ ಅದೇ ರೀ ನಮ್ಮೆ ಆಡು ಏನಲ್ಲ ತಂದು ಪೋಪುಜಾರ ಸ್ಕೂಲಲ್ಲಿ ತುಂಬ ಉಂಡತ ಸಾರಿ ಬಿಡ ಏನಲ್ಲ ತಂದು ಪೋಪುಜಾರ ಪಾಪುಜಿನ ಪನ್ನತೆ ಓ ಏನಲ್ಲ ತಂದು ಪೋಪುಜಾರ ಹೋಬಜಿ ಡೈಲಾಗ್ ಚೂರು ಎದುರು ಹೋಬಜನ ಏನೋ ಅಷ್ಟಮಿ ದಾನಿ ಸೀರೆ ಅಂಗಡಿ ತಂದು ಪೋಯ್ಜಾರ ಇನ್ನು ಸೀರೆ ಪುರ ಪೋರ್ತು ಪೋಡ್ರು ಓಕೆ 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 ಯೋ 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 ರಾಜಲಕ್ಷ್ಮಿ ಟೆಕ್ಟೈಲ್ಸ್ ಪರತ್ತೆನು ಪೊತ್ತಾಲೆ ಪೊಸತ್ತೆನು ಸೂಪರ್ ಸರ್ ಆಕ್ಟಿಂಗ್ ಸೂಪರ್ ಆಕ್ಟಿಂಗ್ ಎಂಚಲ್ ಎಂಚಲ್ ಒಂದು ಇರ್ನ ಏತೈತೆ ಆ್ಯಡ್ ಏತೈತೆ ಓನ್ಲಿ ರಡ್ ಸರ್ ರಡ್ ಸಾರ Yes. ಇರ್ನ ರಡ್ ಸಾರದ ಆ್ಯಡ್ಗೆ ನಾದಿ ಸಾರದ ಸೀರೆನ ಪರ್ತ್ ಬಾಡಿ ಯಾನಿಗಡ ಬನ್ನಿ ಆತೆ ಸರ್ ಗೊತ್ತಲ್ವಾ ಮಿತ್ತ ಹಾಜಿರಿ ಅಲ್ಲಿ ಪೊತ್ತಾಳೆ ಪರ್ಪೆಂಡ್ ಬಂದ್ರೆ ಅವಳು ಆದಿರ್ತೋತ ಮಾರೆ ನಿನ್ನ ಯಾಡ್ ಬರ್ಪುಡು ಅಂತ ತಾನೆ ದುರ್ದೀನಿ ಅದು ಸರ್ ಬೇತದ ಬೇತರಿನ ಕರ್ಮ ಮುಜಿಗಾಸ್ತಾಯ ಪೋಯ ಪೋಯ ಅಂಡವಳು ಎಸ್ ಡಬಲ್ ಎಷ್ಟು ನಿನ್ನ ಅಮ್ಮೇಡ ಅನ್ಪ ಪೋಯ ನಡಪಿಯ ಅದು ಸರ್ ವೈಲೆನ್ಸ್ ವೈಲೆನ್ಸ್ ಅಂತಿನ ಪೊತ್ತಲಾಡೆ ತಡಬೆ ಸರಿ ಸರ್ ಮಡಿಪೋಡ ಮಡಿಪೋಡ ಅವಳು ಮೀನಿ ಪೆಟ್ರೋಲ್ ಇತ್ತನ ಪೂಲಾಯ್ಬೋದು ಗೊತ್ತಾವು ಸರ್ ಏನ್ ಅಡಿಪೋಡ ಆಡಿ ಪೋಡೆ ಎಂಟೆ ಕರ್ಮಕ್ಕೆ ಅನ್ಸತ್ತೆ ಪೊಡಿತ ಕುಪ್ಪಿ ಹಾಕೊತ್ತೆ ಗೊತ್ತಲೇದಿಲ್ಲ ಅಂತ ವಿಕ್ಸಿಗೂ ಜೆಪ್ಪುಡು ಮರ್ತುವೇನ್ ಮಾಡಿಪುಡು ಕರ್ಮನಿಕಲ್ಲ ಮಾರಿಲೆ నాయతలక గుల్లోడు నాయుడు ఏరియా బుడ్ని ಅಲ್ಪೊಳ್ಳರ ఇదా పుడియ ములు ಯಾ ಮಡಿಪುನ್ యాని గారు గొత్తుందా నిన్న కందాడి ಕೆಪ್ತಾಡಿ ಅಂತ ಸಮಾಧಾನ ನಿನ್ನ ಪುಣೋಕ ಬಾಡ್ರೆ ನಾವು ಮೀಂದ ಕಚ್ ಮಂತಿ ಇದು ಬೈದಿನಿ ಗೊತ್ತು ನೆಂಕ್ ಕಾಂಡೆ ಪುಳ್ಯ ಕಾಂಡ್ ಹಾಕೊಂಡ್ ಬರ್ಪ ಮೇನದಾದ ಮೂಲು ಕಾಂಡೆ ಪುಳ್ಯ ಕಾಂಡೆ ಓಪನ್ ಆಯ್ರ ದಾದೊಂದು ಬುಟಾಯ ಇನಿ ಗೊತ್ತಾವ್ಡು ನಿಕ್ಕಲ ಮೂಲು ಏರಗ ಒಂಜಿ ಸಂಬಂಧ ಒಂದು ಗೊತ್ತಾದೇ ಬೈದಿನಿ ನಾನು ಬಣ್ಣಗ ಲೇಟ್ ಕೂಡ ಕಾಂಡೆ ಪುಳ್ಯ ಕಾಂಡೆ ಓಪ ಏರು ನಿಕ್ಕಲ ಮೂಲು ಸಂಬಂಧ ಏರೇ ಬನ್ ಇನಿ ಆಯ ಬೋಡೆಂಕ್ ಆಯನ ಒಂಜ ದೆತ್ತದೆ ಬೋಪಿನ್ ಏರು ನಿನ್ನ ಸಂಬಂಧದ ಏರೆ ಲೇಪ ಹೆಂಗ್ ಗೊತ್ತು ನಿನ್ನ ಚಕ್ಕಂದ ಮೂಲು ಗೊತ್ತುಂಡು ಏರು ಬನ್ ಹೆಂಗ್ ಪನಡಿ ಕಸ್ಟಮರ್ ಬರ್ತದೆ ಕಸ್ಟಮರ್ ಬಂದಾಗ ಈ ಚೂರು ಟೆಲಿಪಾ ಹೊಡಗ್ಲಿ ಈ ಗೊಂಬೆ ಬಾರ್ದು ಕೊಂಡ ಟೆಲಿಪಾಂಡ ಗೊತ್ತಾಬುಜು ಟೆಲಿಫೋನ್ ಹತ್ತಿತ್ತೆ ಪೂಲಿತ್ತುವೆ ಆಯಕೇನು ಮುಲ್ತ ಏರು ಮೈನಿ ಏರಂದಕೇನು ದನಿ ಮುಲ್ತಾ ಯಾರೇ ಯಾರೇ ಮುಲ್ತಾ ಹಾ ಈ ಯಾರೇ ಕಾಸ್ತಯ ಏತ್ತು ವರ್ಷದಿಂದ ನಡತೊಂದು ನಿಗಿಲ್ಲ ಏತ್ತು ವರ್ಷ 5 ವರ್ಷದ ಅಂತ ನಡತೊಂದು ಗೊತ್ತಿದ್ದೀವ ಅಂತ ಮಂಕೆ ಮಾರ್ರೆ ಸರಿ ಹಾ 5 ವರ್ಷ ಅಂದು 5 ವರ್ಷ ತಿಂಗಳು ನಿನ್ನ ಉದ್ದೇಶದ ದೇಶದಾಲೆ ಜಂಗ್ ಕಾಸ್ ಮಾಡ್ಬಿಡಾತ ಕಾಸು ಬಂತದೆ ಕಾಸ್ ಬಂತದ ಕಾಸ ಆಪಣ ತೂಪಿಲಿ ಇಜನ ಒಲ್ಲ ಮಾರ್ ನಂಚಲ್ಲ ಕಾಸ ನಮ್ಮ ಅಂಚನೆ ಆಪಣ ಲಾಭ ತೂಪಿಲಿ ಇಜನ ಮಾರ್ ದಂಚಲ್ಲ ಕಾಸ್ ಪೈಸಾ ಈ ನೇರ್ದು ಮುಂದೆ ಬಂತಾನ ಹಾ ನೇರ್ದು ಮುಂದೆ ಬಂತ ಮಂತಾದಿತ್ತಾನ ನೆಟ್ಟೆ ಶನಿವಾರ ತೋಡಿ ಅಲ್ಲಿ ಬಿಸಿ ಐತಾರಂತ ಪುರ್ಸೋದ ಪಾಂಡ ನಂಬರ್ ಆಜನ ಪುಡ್ಪು ಜಾಜನ ಪೋ ಅವರಿಗೆ ಪಾಪ ಪಾಪ ಅರೆ ತುನ ಬೇಜಾರಾಪುನಿ ಪಾಪ ಯಾರು ಗೊತ್ತುಲ್ಲ ಈ ಯಾರೇ ಅಡ್ಡಬ್ಬೆ ಯಾರು ಗೊತ್ತು ನನಕ್ಕೆ ಏರಿಯಾ ಪುಷ್ಪೆ ಹಾ ಗೊತ್ತಾನ್ ಪೋ ಪುಷ್ಪೆ ಈ ಪಂಚೋಕಲ ಪುದರ್ತಿದ್ದು ಅಡ್ಡಬ್ಬೆ ಪುಷ್ಪೆ ಆರೇರು ಗೊತ್ತುಲ್ಲ ಆಲೇಲ್ ಗೊತ್ತಿದ್ದು ಬೇಲೆಗೆ ನೀನು ಅಮ್ಮೆ ಏರಿಲ್ಲ ಏರ್ಲಾಣ ಕೇಳಲ್ಲ ಮರಲ್ಲ ಇಂಕಾಲಲ್ಲಿ ಬೇಲಲ್ಲಿ ಏರೆ ಹಾ ಯಾನಲ್ಲ ಕಂಡನಿ ಮಾರೆ ಅಲ್ಲ ಕಂಡನಿ ಯಾನು ಕಂಡನಿಂದು ಹೆಂಗ್ ಗೊತ್ತಿದೆ ಕಂಡನಿಂದು ಈ ಸಾವದ ಕಂಡನಿ ಅಂದ್ರೆ ಅಲ್ಲಿನ ಬೇಲೆ ಕಡಪದ್ದು ಹೆಂಗ್ ಗೊತ್ತಿದೆ ಕಂಡನಿಂದು ಒಂದು ಎಕ್ಸ್ಪ್ರೆಷನ್ ಕೊರು ಮಾರೆ ಕೊರೊಂದೆಲ್ಲ ಮಾರ್ಸಂತಾನ ಕಲ್ಲನಿಂದ ಗೊತ್ತಾದ ಕೇಳು ಬೇಲೆಗೆ ಬಾಲ್ ಬಂಪಲ್ಲಿ ನಿಂಗದು ಅರ್ಪ ಮೂಚಿಗೆ ಅಷ್ಟೇ ನಿಂಗೆ ಬೆಂದ್ರೆ ಸನ್ನೆ ನಿಕ್ಕು ಮಾರಿ ಬತ್ತಿನ ಪುಂಜಲೆಯಲ್ಲಿ ಬೇಲೆ ಕಡಪವಿ ಪಾಪ ಅಕ್ಕುಲು ಇಡೆಗೆ ಬತ್ತದು ಮಾರೆ ಬಂಗ ಬತ್ತದು ಬೆನ್ಪಿನಿ ಈ ನಿಂಗದು ಬತ್ತದ ಮೂಲು ಆಗ ಬೊಬ್ಬೆ ಆಡೊಂದಿಲ್ಲ ಈಗ ಸಂಶಯ ನಿಕ್ಕು
ಏತೋ ಪೊಣ್ಣುಲು ಬಾಬಾ ಟೆಕ್ಸ್ಟೈಲ್ಸ್ ಬೆಲೊಂದುಲ್ಲ ಏರಿಯಾ ಅಗಲೇದಲ್ಲ ಅಯ್ಯೋ ಅಜ್ವ ಸಾರ ಸಂಬಳಿಜ್ಯ ಕಲ 5,000 ಬೆನ್ಪಿನಕುಲು ಅವೇನು ಪೂರ್ತಿ ಮರ್ಲು ಬಾತಿರುವೆ ನಿಕ್ಕೆ ಕೈ ಕಾಲ ಸಮಯಜ್ಜ ಈಗ ಬೇಂದ್ರ ಸನ್ಯ ನಿಕ್ ಕೂಡ ಕುಲೊಂದು ನೀ ಅಡೆ ಪಾರವಲ್ಲಿ ಬೇಲೆ ಇಡೆ ಪಾರವಲ್ಲಿ ಅಲ್ಪಡ್ತು ನಿಕ್ಕ ಇಂದು ಬಿರ್ಸಾತಿಗೆ ನಿಕಲ್ಲ ಮಂಡೆ ಮಂಡಾಕು ಅಡಬೆ ಆಯ್ ಬೇ ಆಯ್ಕೆ ಬೆನ್ಪಿನ ಶ್ರಮ ಉಂಡಾಯ್ ಆಯ್ ನಿಜವಾದಲ್ಲ ತೂಲ ಆಯ್ ಗೀತ ಆಕ್ಸಿಡೆಂಟ್ ಆಗ್ತಂಡು ಆ ಎಂಚಿನ ಸೋಲು ಊರಿಯ ಬಿಡು ಅವ ಆಯ್ಲೆ ಬಿಡ್ತೀನ ಆಯ್ ಬೆನ್ಪೆ ನಿಕ್ಕ ಪರ್ದಿ ಪರ್ದು ಮಾಸೆ ಜನಿನೇ ಆ ರೊಯ್ಟ್ ಬೂರ್ನಿ ಇಲ್ಲಲ್ಲ ಈ ಪಲ್ಲ ಕೊಯ್ಟು ಬಿಡ್ತೀನಿ ಯಾರು ಬರ್ದು ಪರ್ದು ಬಲತಲಿ ಪಾಲೆ ವಾಟ್ ಕಾಮಿಡಿ. ರಾಜಶ್ರೀ ಕುಡ್ಲ ಮೊಕಲ್ನ ಪೊಲಬ್ ಮಲ್ತನ್ವೆ ತೀರ್ಪುಗೆನ್ವೆ ಐದು ದುಂಬು ಒಂಜಿ ಪಾತ್ರೆ ಬಹುಶಃ ಅಕಲ್ನ ಬಗೆಟ್ ಪಂಡ್ರೆ ಏನು ಮುಲ್ಪ ಬೈಕೊಂದುಲ್ಲ ದಾದಾ ಬಂಡ ಅವ್ರಿಗೆ ಕಲಾವಿದನ ಬದುಕಿಂಚಪುಡು ಬಂಡ ವಾ ಪೊರ್ತುಡು ದಾದಾ ಅಪುನೊಂದು ಬಂಡ್ರೆ ಅಬುಜಿ ಇನಿ ಸವ್ಯರಾಜ್ ಕಲ್ಲಡ್ಕ ಅಕುಲು ಅಕಲ್ನ ಪ್ರದರ್ಶನ ಇಡ್ಲ ಒಂಜಿ 3 ದಿನ ಆಕ್ಸಿಡೆಂಟ್ ಆತಿನ ಬಗೆಟ್ ಬಂತೀರಿ ನಿಜವಾದ್ಲ ಆರು ಮರಣಿ ಆಕ್ಸಿಡೆಂಟ್ ಆದ್ ಬೋಡ್ತಿನಾತ್ ಬೇನೆ ತಿಂತೀರಿ ಐತ ನಡುಟ್ಲ ಈ ಒಂಜಿ ಪಂತುಗು ಬರಂದ ಕುಲ್ಲುಜಿ ಬನ್ನೊಂಜಿ ಅಟದಿ ಒಂದು ಒಂಜಿ ಬದ್ಧತೆಡು ಬೈದೇರು ಐತ ಒಟ್ಟುಗು ಅಕಲ್ನ ಕೂಟದ ಸಂಗೀತಗಾರರು ಆ ಸಂಗೀತಗಾರನ ಅಮ್ಮ ತೀರ್ಪಯರು ಕೋಡೆದಾತ ಪೊರ್ತುಡು ಆ ಸಂಗೀತ ಕೊರ್ಪಿನ ಜಯರಾಜ್ ಅವ್ರನ್ನ ಅಪ್ಪೆ ತೀರ್ಪಯರು ಆಂಡಲ ಇನಿ ಪಂತುಗು ಬೈದೇರು ಒಂದು ಕಲಾವಿದ ಗುಡುಪನ ಒಂಜಿ ಬದ್ಧತೆ ಇಂಚಿತ್ತಿನ ಬದ್ಧತೆ ತಿನ್ನ ಮಾತ್ರ ಬಹುಶಃ ಕಲಾವಿದೆ ಬಾರಿ ಎತ್ತರಗು ಮಿತ್ತರಗು ಮುಟ್ರೆ ಸಾಧ್ಯ. ಜಯರಾಜನ ಪಗತೆಗೆ ಸುಧಾಕರ್ ಇಂಥ ಬರ್ತಾರೆ ಸಂಗೀತ ಕೊಡ್ತೇವೆ ಅರೆಗ್ಲ ಒಂದು ವಿಶೇಷವೇನ ಸೊಲ್ಮೆ ಖಂಡಿತವಾದ ಲಪನೋಡು ಅರ್ಲ ವೇದಿಕೆ ಬರೋಡು ಆತು ಸುಲಭ ಜೀವಂಜಿ ಇದು ಮಲ್ಲ ಕಾರ್ಯಕ್ರಮಗೂ ವರಾನೆ ಬತ್ತದ ಸಂಗೀತ ಕೊರ್ಪಿನ ಅತ್ತಂದ ಆ ಸಂಗೀತಗೂ ಅಭಿನಮಲ್ಪನ ಒಂದು ಕಲಾವಿದರ ಉಪನ ಚಿತ್ರ ಮಲ್ಲ ಗುಣ ಪಂದು ಪನೊಂದು ಸಾಧ್ಯ ಒಂಜಿ ಮಲ್ಲ ತಾಟಿ ನಮ್ಮ ಕೊರ್ಕ ಬಂದುಲೆ ಇತ್ತೆ ತೀರ್ಪುಗೆನ್ವೆ ಐದು ನಿಕಲ್ನ ಪೊಲಪ್ ಮಲ್ತಾನೆ ಸವ್ಯರಾಜ್ ಕಲ್ಲಡ್ಕ ಸುಭಾಷ್ ಶೆಟ್ಟಿ ಪೇಜವಾರ ಉತ್ಸವ ಮಂಜೂರು ಉಷಾ ದೇವರಾಜ್ ಅಡ್ಯನಡ್ಕ ಹಿತೇಶ್ ಕುಮಾರ್ ಉಳಿಯ ಸುಧಾಕರ್ ಬೆದ್ರ. ನಮಸ್ಕಾರ. ವಿಶೇಷವಾದ ಒಂದೆಡ್ಡೆ ಮೆಸೇಜ್ ಕೊಡ್ತಾರೆ ಇನ್ನು 1000 ಗಟ್ಟಲೆ ಜನ ಬೇತೆ ಕೊಡಿ ನಮ್ಮ ಮಿಗ್ದಿಪಲ್ದೇಳು ಬೆನೊಂದುಲ್ಲೇರು ಆಗಲೇ ಒಂದು ಶಕ್ತಿ ಕೊರ್ಪಿನ ಒಂದು ಮೆಸೇಜನ್ನು ಮುಲ್ಪ ನೀವು ಕೊಡ್ತಾರೆ ಎರಡು ಪಕ್ಕ ಜಯರಾಜ್ ಅನ್ನ ಅಪ್ಪೆ ಕೋಡಿನೇ ಸ್ವರ್ಗಸ್ಥರೆಯರು ಅರೆಗೆ ಒಂಜಿ ಶ್ರದ್ಧಾಂಜಲಿ ನಾವು ಪುರ ಸಲ್ಸೋರು ದೇಪನ್ನಾಗ ಕಲಾವಿದರ ಪನ್ನಾಗ ಈ ಸಮಾಜದ ಬಾರಿ ಮಲ್ಲ ಒಂದು ಆಸ್ತಿಗೆ ಅಗುಲು ಯಾನು ವಸ್ತು ಕೊಟ್ಟು ಪಂಪಿನ ಉಂಟು ಅಗುಲು ರಂಗದ ಮಿತ್ತು ಮಾತ್ರ ರಾಜ್ಯರತ್ತು ಅಂತರಂಗೋಡ್ಲ ಅಗುಲು ರಾಜ್ಯರದು ಅವೇನು ತೂಪಿರಂಜ ಕೆಲಸ ನಮ್ಮ ಇಡೀ ಸಮಾಜ ಅಗಲಿಂದ ಅಗಲ ಮೋನಿಡು ಅಗುಲು ಎಂಚ ಸಮಾಜನ ತೆಲ್ಪಾರ ಅಂಚ ಅಗಲ ಮೋನಿಡು ತೆಲಿಕೆ ತೂಪಿರಂಜಿನ ಕೆಲಸನು ನಾವು ಮಲ್ಪಡು ಅಂಚದು ಒಂತೆ ಸ್ಟಾರ್ಟಿಂಗ್ ನೀರಸಾನಲ್ಲ ಬನ್ನ ಒಂಚೂರು ಕಲೆ ಕಟ್ಟಂಪೊಂಡು ಬಣ್ಲೆಕ್ಕ ಆರು ಮರಣಿ ದೇವ್ರದೇಟು ದಾಲ ಹೆಚ್ಚಿನ ಒಂದು ಯಾರು ಒರಿದು ಬರ್ತೀರ ಅಲ್ಲ ಕೋಡೆ ಬೇನಿತ್ನ ಇನ್ನಿ ವೇದಿಕೆ ಹೋದಿರೋ ನಾವು ಅವ್ರನ್ನ ಮಲ್ಲತನ ಅವ್ರನ್ನ ಕಮಿಟ್ಮೆಂಟು ಕಲೆತ ಬಗ್ಗೆ ಕಮಿಟ್ಮೆಂಟ್ ನಾನೊಂದು ಪ್ರಯತ್ನ ಮಾಡ್ತಾನೆ ಖಂಡಿತ ಮಗಲೇ ಎಡ್ಡೆ ಭವಿಷ್ಯ ಅನ್ನೋದು ಬಂಪೆ ನಿಗೆಲ್ಲ ದೇವರ ಡ್ಯಾನ್ಪುರಮ್ಮ ನಮಸ್ಕಾರ. ಸೊಲ್ಮೇಲು ಮತ್ತೆ ಡಾಕ್ಟರ್ ಶಿವಶಾಂತ್ ಶೆಟ್ಟಿ ಎಡಾತನು ರಾಜಶ್ರೀ ಎಡಾತನು ಅವೇ ಸ್ಟಾರ್ಟ್ కొంచెం ಡೈಲಾಗ್ ಕಾಮಿಡಿ ಇಡ್ಪೋಯಾರು కొంచెం ಪಂಚಸ್ ಜಾಸ್ತಿ ಅಣ್ಣ ಎಂಡಿಂಗ್ ಪೊರ್ಲುಡೆ ಪೋಂಡು ಈತ ನಿಕ್ಲೆಗೆ ಈ ಆಕ್ಸಿಡೆಂಟ್ ಆತಿನ ಈತನ ಈ ಟ್ರಾಜಿಡಿ ಆತಿನ ಓಲ ತೋಜಾದ ಜಾರು ಪ್ರೆಸೆಂಟೇಷನ್ ಭಾರಿ ಶೋಕ್ ಆತು ವೆರಿ ಗುಡ್ ಕಂಗ್ರ್ಯಾಚುಲೇಷನ್ಸ್. ಸೊಲ್ಮೇಲೆ ನಂಗೆ ಮರ್ಗಿಲ್ದ ಸಹಕಾರ ಕೊಡ್ತೀರಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ರಿ ಅಂಚನೆ ಸತ್ಯನಾಥ್ ಸ್ಟೋರ್ ರಿಷಿ ಹಾರ್ಡ್ವೇರ್ BA ಪ್ಲೈವುಡ್ ಅಂಚನೆ ಅಕ್ಷಯ್ ಅಕ್ವಾಟೆಕ್ ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಮೊಗಲ ಮಾತ ಸಹಕಾರನು ನೆನವರಿಕೆ ಮಲ್ತಂದು ಅಕಲೆಗೆ ಸೊಲ್ಮೆನವನೊಂದು ತೀರ್ಪುಗಾರರಿಗೆ ಅಭಿನ ಮಲ್ದಿನ ಕಲಾವಿದರಿಗೆ ಸಹಕಾರ ಮಲ್ದಿನ ಚಿತ್ರ ಮಾತ ತಂತ್ರಜ್ಞನ ಕೂಟದ ಕಲೆಗೆ ತೂಯಿನ ನಿಕಲೆಗೆ ಮಾತಿರಗಲ ಒಂಜೆ ಪಾತ್ರರು ಉಡಲಗಂತದ್ದು ಸೊಲ್ಮೇಲೆ ಪನೊಂದು ಇನಿತೆ ಗೆಡ್ದಾಗಪ್ಪ ಸೊಲ್ಮೇಲೆ ವಾಟ್ ಕಾಮಿಡಿ. ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ಒರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸಿಗೆ ಬಲದಿಂಜಾದೆರು ಒತ್ತು ಸಹಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ
ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.